పెట్టుకోరండి బలరామదేవరినే హున్నూని కమల్పది అడ్డెరమ్మని వేచిత్తంతరిపదు తలతనాగ బ్రహ్మరను వరవండారమల్పదు అయ్యరు మైకర్లు పంచాదేవులు దేవుని పెట్టిన గ్రామలు పూరహేరి నక్కులు పాటిన పడకల్లుడే యావ శతమాన కాలుడు గజబాటు నిజాతర పంపిన మహానీర మధు పెరసత్తి ಊರುಲ ಪತ್ತಲ ಕಮಿಟಿಲ ಒಮ್ಮಿಕ್ಯಾದೆ ಅಡುಬಾರ್ದ ಮಾಯಕರನ್ನು ಎಡಬಲ ಸಕ್ಲಿಗೆ ಬಾರಬಾರು ಬಾಕಿ ಮಾರು ಜಪ್ತಾದು ಸುಳು ಮುಟ್ಟಡೆ ತಗ ತಂಗಡಿ ಬತ್ತದು ತಂಪುದನೆ ಮಣ್ಣು ತಂಪುಡು ಗರಿಪಂದರು ಇರುವಾರು ಒಂಜಿ ಪತ್ತು ಬಾಯಿ ಬರಂದಿನ ಧೂಮ ಬರ್ತದೆ ಬಂಟನ್ ಪತ್ತ ಮತ್ತು ದೇವ ಧೂಮಾತಿಲ ಊರುಗಳ ಪಟ್ಟಣಗಳ ಉಲ್ಲ ಬಂಟಿನಂಚಿನ ಭರವಸೆ ಕೊರ್ಲಕ್ಕ ಆದುಕೊಂಡು ಮುಕ್ತ ಪಂಚ ಒಂಜಿ ಪತ್ತು ಕಡೆ ಕುಲ್ಲರು ಕೊಡಿ ಇಟ್ಟು ಲಕ್ಕನಂಚಿನ ದೈವ ಎಡಬಲ ಸಕ್ಲಿ ದೇವರಾಜ ಗುಲ್ಲಿಗೆ ಬರ್ಪಿದ ಸಮಯ ಸಂದರ್ಭ ಕಂಡಿಕಾಪನಗರ ಪತಿಲ ಮಾಗಣ ಮಾಲಿಂಗೇಶ್ವರ ದೇವರ್ಲ ಇಪ್ಪಡಿ ಮುಖ ಪ್ರಾಣದೇವರ್ಮಲ್ಲ ಅಂಬಲ್ಪಟ್ಟ ಜನಾರ್ದನ ಮಾಂಕಲಿ ದೇವರ್ಮಲ್ಲಿ ಕಾಪುಡಿಯಲ್ಲಿ ಗುಡಿ ಮಮ್ಮೈ ಮಲ್ಲ ಕಟೀಲ್ಡೆ ದುರ್ಗ ಪರಮೇಶ್ವರಿ ದೇವರ್ಮಲ್ಲಿ ಕಪ್ಪನಾಡು ಉಳ್ಳಾಲ್ದ ಮಲ್ಲ ಪೆರಟ್ಕಡು ವೀರಭದ್ರ ದೇವರ್ಮಲ್ಲಿ ಅಲ್ಲಂ ಪ್ರಕಂಚಮ ದೇವರ್ಮಲ್ಲ ಗುಡಮಡೆ ಪಿಚ್ಚಂಡಿ ನೇಜಾರು ನೇಜಾರು ಉಳ್ಳಾಲ್ದ ಮಲ್ಲಿ ಅಂಗೊಟ್ಟು ಎಳುವರು ಸಿರ್ಕಲ್ ಬಂದಿರ ಮಲ್ಲಿ ಧರ್ಮಸ್ಥಳ ಟನ್ನ ಪಂದಿರ ಮಲ್ಲಿ ಮಾತುಕಟ್ಟೆ ಮಾತಾಯೇ